ಕೊರುಡುಲ್ಲ ಒಡೆ ಪೋಂತುಲ್ಲ ಗೊತ್ತುಂಡೆ ಇರೆಗ್ ಇರ್ ಪಂಡರ ಅಂದ್ ಯಾನ್ ಎಕ್ಕಡೆ ಬಂದ ಯಾನ್ ತೋಜುಜೇನ ಅಂದ ಐಟ್ ಅಂದ ಐತೆ ತೋಜರಿಯ ತೋಜು ಅತೆ ಯಾನ್ ತೋಜು ಎಂಕುಲು ಎತ್ತೆ ಕುಡ್ಲಾಡುಲ್ಲ ಎಂಕುಲು ಆಂಡ ಒಂಜಿ ಚೇಂಜಸ್ ಒಂಜಿ ಮೆಮೊರಿ ಮಿಸ್ಸಿಂಗ್ ಉಂಟು ನಮ್ಮ ಲಾಸ್ಟ್ ಟೈಮ್ ಎಂಕುಲು ಅಮ್ಮನ್ ಲೆತ್ತ ಮರ್ರೆ ಬಾಂಬೆ ಓದಿತ್ತ ಕಾರಡ್ ಆ ಟೈಮ್ ಅದಾಗ ಎಂಕುಲು ರೋಡ್ ಸೈಡ್ ಚಪಾತಿ ಪೂರ ತಿಂದ್ ಪಂಡ ಇಲ್ಲಾರ್ದೆ ಕಂದಿತ್ತ ಸೊ ಇನಿ ಈ ಸತಿ ದಾಲ ಕಂದಜಿ ದಯಪಂಡ ಈ ಸತಿ ಫುಲ್ ಇಲ್ಲದ ಕ್ಲೀನಿಂಗ್ ಅವು ಒಂದು ಪಂದೇ ಟೈಮ್ ಆಂಡ್ ಫುಲ್ ಚಪಾತಿ ಮಲ್ಪಾರ ಕುರ್ಸೋದಿತ್ತು ಸೊ ಅಂಚ ಈ ಸತಿ ದಾಲ ಕಂದಜಿ ಆಂಡಲ ಪತ್ತಾಯ್ತ ಚೂರ್ ಪತ್ತಾಯ್ತ ದಾದ ಗೊತ್ತುಂಡೆ ಅದು ಡಬ್ಬಿ ಜವು ನಮ್ಮ ಡಬ್ಬಿ ಗೆಪ್ಪು ಇಲ್ಲ ವಿನೀಶನ್ ಇನ್ನು ಆಯ್ ಮುಕ್ಕೊಂದುಲ್ಲೇನ ಅಂದ್ ಸ್ಲೀಪಿಂಗ್ ಡಬ್ಬಿ ಉಂಟು ಡಬ್ಬಿ ಗೆಪ್ಪು ಡಬ್ಬಿ ಅವು ಕೊರಿಯಾ ಡಬ್ಬಿ ಕೊರಿಯಾ ಇಡೆ ಕೊರಿಯಾ ದುಂಬು ಕೊರಿಯಾ ದಾದಪುರ ಉಂಟು ದಾದಪುರ ಪತ್ತಾಯ್ತ ಚಿಪ್ಸ್ ಪ್ಯಾಕೆಟ್ ಹತ್ತಾವು ಮರಗೆಣಸು ಚಿಪ್ಸ್ ಅವು ರಡ್ ಮಿಕ್ಸ್ ಪೊಟೆಟೋದ ಒಂದು ಸ್ಟಿಕ್ ಬಿಸ್ಕುಟ್ ಒಬ್ಬ ಜ್ಯೂಸ್ ಯಾವ ಜ್ಯೂಸ್ ವರ್ಷ ಇದು ಕಮ್ಮಿ ಆಯೆ ಜೆಪ್ಪುನ್ಗೆ ದಾಯ ಬಂಡ ಆಯೆ ಗೊತ್ತ ಕಕ್ಕರೆ ಬರುವುದ ಅಯ್ಯೋ ಡ್ರೈವರ್ ಸರಿ ಸೊ ಅಂಚ ಈ ಸತಿ ಬಂದಾಗ ಒಂದು ಪುರ ಪತ್ತಾಯ್ತ ನೆನ್ಪುರ ನಮ್ಮ ಮುಲ್ಪ ಬುಡ್ಚಿ ಅವೆನ್ ಪುರ ಎತ್ತಂಕುಲು ಓಲ ಓಪನ್ ಮಲ್ತಿದ್ದ ನಮ್ಮ ಘಾಟ್ ಸೆಕ್ಷನ್ ಗಾಡಿನ ಸೈಡ್ ಪಾಡ್ದು ಎಂಚೆ ಪಂಡು ಘಾಟ್ ಸೆಕ್ಷನ್ ವೆದರ್ ಕೋಲ್ಡ್ ಇಪ್ಪುಡ ಎಂಚೆ ಪಂದ್ ಅವಲ್ ನಮ್ಮ ನೆನ್ಪುರ ತಿನ್ಕ ಅದ ಅಂಡ ಅವಳು ತುಲಗೆ ಎಂಕುಲಿತ್ತೆ ಕುಡ್ಲ ದಾಂಟಿಯ ಅಂಡ ಫುಲ್ ಅಂಚಿಡ್ ಪುರ ಮುಗಲೆತ್ತಿ ಲೆಕ್ಕ ಉಂಡು ಎಂಕುಲು ಚಾರ್ಮಾಡಿ ಘಾಟಿಗೆ ಅದು ಪೋಪಿನಿ ಬ್ಯಾಂಗ್ಳೂರಿಗೂ ಸೊ ಅಮ್ಮ ನೈಟ್ ರಾತ್ರಿ 7:30 ಗಂಟೆಗೆ ಅಮ್ಮ ಕೆಂಪೇಗೌಡ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಟರ್ಮಿನಲ್ 2 ಬರ್ಪೇರು ಸೊ ಐಡ್ದುಲ ಐತೆ ನಮ್ಮ ಆಪೋದು ಮುಟ್ಟೋಡು ಅದ್ರಲ್ಲಿ ತೊಂದರೆ ಇಜ್ಜಿ ರೋಡ್ ಪುರ ಲಾಯ್ಕೊಂಡಿತ್ತೆ ಆರಾಮ್ ಪೋಲಿ ಸರಿ ನನ್ನ ಪಕ್ಕ ದಿಕ್ಕಗ ಎಂಕುಲು ಹೋಟೆಲ್ಗೆ ಒಯ್ದ ಏತ ನಾಡ್ದ ಒಂಜಿ ಹೋಟೆಲ್ ಇತ್ತೆ ತಿಕ್ಕಂಡು ಹೋಟೆಲ್ ಸೊ ಬಲೆ ಪೋಯಿ ವನಸ್ ಮಲ್ದು ಬರ್ಕ ಗಾಡಿ ಬೀಗ ಇಲ್ಲಿ ಉಂಟು A few moments later. ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಹೀಗೆ ಹೋಗುದು ಎಂಕುಲು ಅಲ್ಪ ಬೈದ ನೆಲಮಂಗಲ ನೆಲಮಂಗಲನಾ ಐತಿ ಅಂಚೂರ್ ಪಿರ ನೆಲಮಂಗಲ ಅಂತ ಚೂರ್ ಪಿರ ಸೊ ಮುಲ್ಪ ಸಾಕಂಡೆ ಡ್ರೈವಿಂಗ್ ಮಲ್ತು ಒಳ್ಳೆ ರೆಸ್ಟ್ ಮಲ್ದಿದ್ವಿ ಸೊ ಅಂಚೆ ನಾನು 100 ಕಿಲೋಮೀಟರ್ ಉಂಟು
ಟೋಲ್ ಗೇಟ್ ದಲ್ಪ ಒಂಜಿ ಚಾ ಪರ್ಕ ಪಂಡ ಎಂಚ ಮೂಲ್ ಬೊಬ್ಬೆ ಬಾಡಿ ಕಾಫಿ ಪರ್ಕ ಬಂದ ಬೊಬ್ಬೆ ಬಾಡಿ ಬೊಬ್ಬೆ ಎಂಕಲ್ ನಾ ವಿನೀಶುಲ್ಲೆತ್ತೆ ಆಯ ಗಟ್ಟಿ ನಿಂತು ಆಯ ಲಕ್ಕ ಬನ್ನಗ ಲಕ್ಕಿಜ್ಜಿ ತಿನ್ಕ ಬಲ ಬನ್ನಗ ಲಕ್ಕ ದಾಂಡ ಸೊ ಒಂಜಿ ಕಾಫಿ ಪಡ್ಡ ಪಿದಾಡ್ಕ ದೈಪುರಿ ಬ್ಯಾಂಗ್ಳೂರ್ ಬಾರ್ಡರ್ ದೈಪುರಿ ಡಿಸ್ಟಿಕ್ ಸ್ಪೂನ್ ಕರ್ನಾಟಕದ ವಿನ್ನ ಐಕ್ ದೈಪಾರ್ದೇವೆ ಮೆಣಸಿನಕಾಯಿ ಹೀರೆಕಾಯಿ ಟ್ರೈ ಮಾಡೋಣ. ಯೂಟ್ಯೂಬಿಗೆ ಅಕ್ಕ ಇಂಚ ಉಂಟು ನಾನು ತಿಂತೆ. ಇಂಚ ಉಂಟು ಪಂಡೆ ಯಾನ್ ಮೂಲ್ ತಿಂದಾಯ್ ಬೊಕ್ಕ ಅಂಚಿ ಪೋನಾಗ ಬಂದ್ಪೆ ಎಂಚು ಹೊತ್ತಿಂದ ಇತ್ತೆ ಬುಡ್ಚಿ ಅಂದು ಹತ್ತು ಫ್ರೆಂಡ್ಸ್ ತೋಲ ಫ್ರೆಂಡ್ಸ್ ಮಕ್ಕಳು ಇರುವರು ನಿಪ್ಪಟ್ಟು ನೋಡ್ತಿದ್ರು ಅವ್ನು ನಿಪ್ಪಟ್ಟು ನೀರು ಹಾಕಿ ಹೋಗ್ತೀನಿ ಏನು ಸ್ಟೈಲಿಶ್ ಆಗ್ತದೆ ಫ್ಯಾಷನ್ ಅದು ಚಿಂಗಾಗ್ತೀನಿ ನಾವು ಬರೋದಿಲ್ಲ ಸೆಂಟರ್ ಏನು ಚಿಂಗೆ ಪಾತ್ರೆ ಅಲ್ಪ ಪೋಯಿ ಅಕ್ಕ ಏನು ತೊಯ್ಪ ನನ್ನ ಹೇಳು. ಇಂಕಲ್ನ ಕಾಫಿ ಪೂರ ಬರ್ದಾಂಡ್ ಬಟ್ ಕಾಫಿಗೆ ಪೋಡಿ ಆತ್ ಪನ್ಪಿನ ಸೊ ವಿಷಯದಾದ ಬಂಡೆ ಯಾನ್ ಬೊಕ್ಕ ಪನ್ಪೆ ಬಂಡೈತಿ ಓದ್ದಿ ಅವರು ದೊಲ ಸಾರಿ ಐಕು ಸೋಡ ಪಾಡು ಅವು ಈತ್ ಪೀರೆದ ಗೆತ್ತೊನ್ನೆ ಅಂಕುಲು ಪೀರೆ ಈತ ಸಪ್ಪುರೆಪ್ಪುನು ಐಕ್ ಬಂದ ಈತ ಪಂಡ ಆತ ಸೋಡ ಪಾಡುವೇರ ಐಕ್ ಒಂಜಿ ಕಮ್ಮಿ ಪಂಡ ಒಂಜಿ ಲೋಟ ಎಣ್ಣೆ ಇಪ್ಪು ಐಕೆ ಬಂದ್ಪಿನಿ ರೋಡ್ ಸೈಡ್ ಪೂರ ಇಂಚ ತಿನ್ರಗೆ ಪೋರ್ಚಿ ಅಪ್ಪಲ ನಿಕುಲ್ಲ ಆತೆ ಅವಂದಾ ಸರಿ ಅವಲ ನಮದಯ ತಿನ್ನಿ ನಮಕ್ ಬಡ ಅಂಡ ಐಕ ತಿನ್ನಿ ಸರಿ ಅವು ಎಂಕುಲ್ ನನ್ನ ಪಿದಾಡುವ ಲೇಟ್ ಅಂಡ್ ಅವಲ ಎನ್ನ ಅಪ್ಪೆ ಬರ್ಪುಣಿತ್ತೆ ತಿಗ್ಗ ಇತ್ತೆ ಎಂಕ್ಲೆಗ್ಲ ಟ್ರಾಫಿಕ್ ತಿಕ್ಕದುಂಡು ಟ್ರಾಫಿಕ್ ಪಂಡ ಫುಲ್ ಬ್ಲಾಕ್ ಒಂದು ಬ್ಲಾಕ್ ವಸ್ಟ್ ಶನಿವಾರ ಐತಾರ ದಮ್ಮಯ ಬರೋಚಿರ್ಲ ಬೆಂಗಳೂರು ಅವಳ ಬರ್ಕೊಂಡ ವೆಹಿಕಲ್ ಅಂತೂ ಬರ್ರೆಗೆ ಬೋಡ್ಚಿ ಏನು ಒಂಜಿ ಮರ್ಯಾದಿಜ್ಜ ಕಾಣೆ 10 ಗಂಟೆ ಇಲ್ಲು ಬಿಡ್ತುಂಡು ನನ್ನ ರಾತ್ರಿ 10 ಗಂಟೆ ಅವ ಮತ್ತುಂಡು ನಲ್ಲ ಒಂಜಿ ಮುಟುದು ಜೀ ಪಂಡ ಒಂಜಿ ಅರ್ಥ ಇಜ್ಜ ಶಿ ವಸ್ಟ್ ಪೂರ ಆನದಾದ ಮಲ್ಪುನ್ ಎಂಕಲೆಗ್ ಬೇತೆ ಆಕ್ಚುಲಿ ವಿಧಿ ಇಜ್ಜಿ ಎಂಕಲೆಗದ ವಿಷಯದ ಪಂಡ ಎಂಕಲೆಗೆ ಆಕ್ಚುಲಿ ವಿಧಿ ಇಜ್ಜಿ ಎಂಕಲೆದಾಯ ಪಂಡ ಎಂಕಲೆಗ ಅಮ್ಮನಾತ್ ಲಗೇಜ್ ಉಂಡು ಕೂಡ ಅಮ್ಮ ಐತೆ ರಾತ್ರಿ ಬರ್ಪಿನಿ ರಾತ್ರಿ ಕೂಡ ಆರೆಗ್
ಪಾಪ ಒರ್ತಿ 45 kg ಲಗೇಜ್ ಇಪ್ಪುಂಡು ಅವೇನ್ ಪುರ 19 ಪುರ ಬಂಗ ಹಾಪುಂಡು ಅಂಚ ಬಂದ್ ಎಂಕುಲ್ ಬರ್ತೀನಿ ಆತೆ. ಅಂಚ ಫೈನಲಿ ಎಂಕುಲು ಏರ್ಪೋರ್ಟ್ ರೋಡ್ ಬತ್ತ. ಏರ್ಪೋರ್ಟ್ ರೋಡ್ ಗತ್ತ ಕೆಂಪೇಗೌಡರ್ನ ರೋಡ್ ಬತ್ತ. ಕೆಂಪೇಗೌಡರ್ನ ರೋಡ್ ಬತ್ತ ಒಂದು ಕೆಂಪೇಗೌಡರ್ನ ಕೆಂಪೇಗೌಡ ಏರ್ಪೋರ್ಟ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಬ್ಯಾಂಗ್ಳೂರೇ ಕೆಂಪೇಗೌಡ ಇಜ್ಜಿ ನಮ್ಮ ಪಡುವಿದ್ರಲ್ಲ ಆರ್ನಾನೆ ನಮ್ಮ ಪಡುವಿದ್ರಿ ಸಿದ್ದರಾಮಯ್ಯರ್ನ ನಮ್ಮ ಪಡುಬಿದ್ರಿ ಸಿದ್ದರಾಮಯ್ಯರ್ ಇಡೀ ಪಡುಬಿದ್ರಿ ಏರ್ಪೋರ್ಟ್ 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 ಯಾನ್ ಪ್ಲೈನ್ ಇಡ್ಬೋದ್ದೆ ಡಿಕ್ಕುಲಿಯರ್ಲ ಬೋದ್ದೆ ಬಾ ಅವ್ಗೆ ಅಂಚಿಡಿ ಅವ್ ಏರ್ಪೋರ್ಟ್ ಅತ್ತ ಮಾಲ್ ಅತ್ತಾವ್ ಕೆಟ್ಟಿಸ್ ಯಾನ್ పోతే ಏರ್ಲೈನ್ಸ್ ಇಟ್ಬೋತೆ ಈಗಲ್ ಬೋತಾಗ ಇಂಡಿಗೋಟ್ ಮಾತ ಇಕ್ಲ ಒಂಜಿ ಗತ್ತು ಬೋಟ್ ಸ್ಟ್ಯಾಂಡರ್ಡ್ ಎಂಕ್ಲೆಗ್ ಬರ್ಪುಂಡು ಅಂದೆ ಒಂದು ಬರ್ಪುಡು ಅವ್ರು ಕಂಡಸ್ತ ಗುರಿಟ್ ಅಂದಿಗೆ ಮಂಡೆಚ್ಚಾಪುಡು ಕಾಂಡೆ 10 ಗಂಟೆ ಕೊಲ್ದೀನಿ ಇತ್ತೆ 10 ಗಂಟೆ ಅಂಡಿ ಇಂದ ತೋಪ ಮುಲ್ತೋಪ ಮೂಲುಂಟುಲ ಇಂಕಲ್ಲ ಟಿವಿ ಉಂಟು ತುಲೆ 10 ಗಂಟೆ 14 ನಿಮಿಷ PM ಟರ್ಮಿನಲ್ 112 ನಮಕ್ 2 ಗ ನಮಕ್ ಒಂಚಿ ಪೋರೆಗಿ ಅದಾಲ್ ತೋಪ ಟರ್ಮಿನಲ್ 2 ಅಂಚಿ ಸೈಡ್ ರೈಟ್ ಸೈಡ್ ಒಂದಾಗುಲ್ ತೋಪ ಹೊಡತ್ತ ಮಾರ ನಿಟ್ಟು ಇನ್ಸ್ಟ್ರಕ್ಷನ್ ಪೂರ ಕೊಡ್ತಾರೆ ತೋಚಿ ನಾನ್ ಸ್ಟಾಪ್ ಡ್ರೈವಿಂಗ್ ಅಂತ ನೆಂಚನ ಒಂದು ಮಿಲಿಟರಿ ದಾಕುಲೆ ಪೂರ ಸೆಕ್ಯೂರಿಟಿ ಗಾರ್ಡ್ ಇಯೇ ಉಳ್ಳಾತ ಇಯೇ ನಮ್ಮೆಲ್ಲ ಸೆಕ್ಯೂರಿಟಿಗ ಇಲ್ಲ ಉಳ್ಳಾತ ಈ ದಾರಿ ಸೆಕ್ಯೂರಿಟಿಗೆ ಟರ್ಮಿನಲ್ 2 ಕಡೆ ಎಲ್ಲಿಗೆ ಹೋಗ್ತದ ಸ್ಟ್ರೈಟ್ ಹೋಗ್ಬೇಕಂತೆ ಆಗಮನ ಪಿಕಪ್ ಕೆಳಗೆ ಅಲ್ಲ ಪಾರ್ಕಿಂಗ್ ಕೆಳಗೆ ಪಾರ್ಕಿಂಗ್ ಮಾಡ್ಲಿಕ್ಕ ಪಾರ್ಕಿಂಗ್ ಅಲ್ಲ ಮಾರ ಸೀದಾ ಕರ್ಕೊಂಡ್ ಬರುದು ಹಾಗಾದ್ರೆ ಎಡಬದಿಯಲ್ಲಿ ಚಲಿಸಿ ಇಲ್ಲಿ ಹೋಗ್ಲಿಕ್ಕೆ ಬಂದಿದ್ದಾರೆ ಅದಕ್ಕೆ ಕರ್ಕೊಂಡ್ ಬರ್ಲಿಕ್ಕೆ ಇಲ್ಲಿ ಇದ್ರಲ್ಲೇನಾ ಕುಲ್ಲಡೆಗೆ 20,000 ಬರ್ಕೊಂಡು ನನ್ ಕ್ಯಾಪ್ ಎಲ್ಲಿ ಹೋಯ್ತು ಮೇಲೆ ಪಿಕಪ್ ಇದೆ ಅನ್ಸುತ್ತೆ ಇಲ್ಲಿಯೇನಾ ಇದೇನಾ ಪಿಕಪ್ ಮಾಡ್ಕೊಳ್ಳೋದು ಇಲ್ಲಿ ಅಲ್ಲ ಇಲ್ಲಿ ಪಾರ್ಕಿಂಗ್ ಸ್ಟ್ರೈಟ್ ಹೋಗ್ಬೇಕಂತ ಈಗ ಕೇಳು ಪಿಕಪ್ ಇಲ್ಲೇನಾ ಕೇಳ ಪಿಕಪ್ ಇಲ್ಲೇನಾ ಸರ್ ಪರ್ಸನಲ್ ಪಿಕಪ್ ಅಂತೆ ನಾರ್ಮಲ್ ಪಿಕಪ್ ಎಲ್ಲಿ ಅಂತ ನಾವು ನಾರ್ಮಲ್ ಪಿಕಪ್ ಎಲ್ಲಿ ಮಾಡ್ತೀವಿ ಮಾರೆ ಚೂರು ಮುಂದೆ ಹೋಗು ನೋಡುವ ಅಲ್ಲಿ ಕೇಳು ಮುಂದೆ ಏರ್ಪೋರ್ಟ್ ದಾರಿ ಮಾರ ಫ್ಲೈಟ್ ಟಕ್ಕ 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 ಸೌಂಡ್ ಬರುತ್ತೆ ಎಂಕುಲು ಪಿಕಪ್ ಸ್ವಲ್ಪ ರೀಚ್ ಆಯ ಸೊ ಆರು ಬರೋಂದುಲ್ಲರಿಗೆ ಕಾಲ್ ಮಾಡ್ತಾ ಎಂಕುಲು ಬರೋಂದುಲ್ಲರಿಗೆ ಯಾರು ಸೊ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ಅದನ್ನೇ ಬಂದು ಬಾಂಬ್ ಅಂದ ಬಾಂಬೆ ಏರ್ಪೋರ್ಟ್ ಗೊತ್ತಾಗ್ಬಿಡು ಹೊಲ್ತೆ ಗೋಡೆಗೆ ಹೊಡ್ಬ ಮೂಲ್ ಗೊತ್ತಾಗ್ಬಿಡು ಅಂತೆ ಕಷ್ಟ ಮೂರು ಅಯ್ಯಯ್ಯೋ ಹೀರೋ ಚೂರು ಕಷ್ಟ ಮುಲ್ಪ
Pick up 14. ಅಲ್ಲಿದ್ದಾರೆ ಪಿಕಪ್ ಅನ್ನಂದ್ರೆ ಬೈದರು ಮಾಸ್ಕ್ ಪಾಡು ಮುಂದೆ ಏರು ಮಾಸ್ಕ್ ಪಾಡ್ದಿನ ಅಂತ ತೂಲೆ